ಹಲೋ ಹಾಯ್ ನಮಸ್ತೆ ಎಂಚೆಲ್ಲರ್ ಯಾನ್ ನಿಕೆಲ ಅಕಿಲ್ ನಿಕ್ಲು ತೂಂಡ್ಲ ದೇಸಿ ಟುಲು ಟಾಕ್ ಮಸ್ತ್ ದಿನದ ಬೊಕ್ಕ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ ದಾಯ್ ಪಂಡ ಮಸ್ತ್ ಬಿಸಿ ವಿಡಿಯೋ ಮಲ್ಪರೆ ಟೈಮೇ ತಿಕ್ಕುಜಿ ದಾಯ್ ತುಲೆ ಮುಲ್ ಗಡ್ಡಲ ದೀತೆ ಗಡ್ಡ ಕಲರ್ ಎಲ್ಲ ಟೈಮ್ ಉಜ್ಜಿ ಎಡ್ಡಿ ಎರಂಡ ಬತ್ತ ತೂಂಡಲ ಅಕ್ಕ ಅವಲ ಟೆನ್ಷನ್ ಇದ ಮುಟ್ಟದ ಏರ್ಲ ಬೈದು ಜೇರು ಅಂಚ ಯಾನ್ ಇನಿ ಹೊಸ ಟಾಪಿಕ್ ಇದ್ದ ಒಟ್ಟು ಬೈದೆ ಐತದ್ದು ಪ್ಲೀಸ್ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಇನ್ನಿತ ಟಾಪಿಕ್ ಪಂಡ ಆಪ್ಟಿಕಲ್ ಫಿಟ್ಟಿಂಗ್ ಪಂಡ ಒಂದು ನಮ್ಮ ಫಿಟ್ಟಿಂಗ್ ಮಲ್ಪುವಾತೆ ಐತ ಮಸ್ತ್ ಜನಕ್ಕೆ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಎಂಚ ಫಿಟ್ಟಿಂಗ್ ಮಲ್ಪುನು ಉಂಡು ಎಂಚ ಬಂದು ಯಾ ನಾವು ಇನ್ನಿ ತೋಜಾವೆ ಇನ್ನು ಎಂಕಲ ಶೋರೂಮ್ ಉಂಡು ಮಿಷಿನ್ ಅವು ಮ್ಯಾನುವಲ್ ಮಿಷಿನ್ ಎಂಕ್ಲೆಗ್ ಪಂಡ ಅರ್ಜೆಂಟ್ ಫಿಟ್ಟಿಂಗ್ ಬರ್ಪುಂಡಟ ಎಂಕ್ಲು ಮೂಲೆ ಮಲ್ಪುನು ಬೊಕ್ಕ ಬ್ಯಾತದ ಪೂರ ಎಂಕಲ ಲ್ಯಾಬ್ ಉಂಡು ಪಿದಾಯ್ ಲ್ಯಾಬ್ಗ್ ಎಂಕ್ಲು ಕೊರ್ದು ಮಲ್ಪವನು ಪೂರ ಬೇತೆ ಮಲ್ಲ ಮಲ್ಲ ಲೆನ್ಸ್ ಪೂರ ಒಪ್ಪುಂಡು ಮಸ್ತ್ ಕಾಸ್ಟ್ಲಿದ ಲೆನ್ಸ್ ನಮ್ಮ ಊರ್ದ 50,000 60,000 ಅಂಚ ಅಂಚ ಲೆನ್ಸ್ ಉಪ್ಪುಂಡು ಅವು ಎಂಕ್ಲು ಪೂರ ಕಂಪನಿ ಇಡೆ ಕೊರ್ದು ಮಲ್ಪವನು ಚೂರ್ ಜನಕ್ ಅರ್ಜೆಂಟ್ ಉಪ್ಪುಂಡು ಅಕ್ಲೆಗ್ ಎಂಕ್ಲು ಮೂಲೆ ಮಲ್ತು ಕೊರ್ಪಿನಿ ಮೂಲೆ ಎಂಕಲ ಮ್ಯಾನುವಲ್ ಮಿಷಿನ್ ಉಂಡು ಐಟ್ ಎಂಕ್ಲು ರೆಡಿ ಮಲ್ತು ಕೊರ್ಪಿನಿ ಅವು ನಿಕ್ಲೆಗ್ ಇನ್ನು ತೋಜವೆ ಐತ ಬೊಕ ಎಂಕಲ ಲ್ಯಾಬ್ ದ ಮಿಷಿನ್ ಉಂಡು ಐತ ಯಾನ್ ಅವ್ಲ ವಿಡಿಯೋ ಮಲ್ಪೆ ಅಲ್ತ ಆಟೋಮೆಟಿಕ್ ಮಿಷಿನ್ ಅವ್ಲ ವಿಡಿಯೋ ಮಲ್ತು ತೋಜವೆ ಮಸ್ತ್ ಟೈಪ್ ಫ್ರೇಮ್ ಉಪ್ಪುಂಡು ಅಂಚ ಯಾನ್ ಇನಿ ನಿಕ್ಲೆಗ್ ಫುಲ್ ಫ್ರೇಮ್ ಎಂಚ ಐಕ್ ಫಿಟ್ ಮಲ್ಪುನು ಅವು ಲೆನ್ಸ್ ಎಂಚ ಉಪ್ಪುಂಡು ಬೊಕ ಅವು ಕಟ್ ಮಲ್ತದ್ ಗ್ರೈಂಡ್ ಮಲ್ತ್ ಎಂಚ ಫಿಟ್ ಮಲ್ಪುನು ಪಂದ್ ಯಾನ್ ಇನಿ ನಿಕ್ಲೆಗ್ ಸ್ಪೆಷಲ್ ಆದ್ ತೋಜಾವೆ ನಿಕ್ಲೆಗ್ ಪಂದತ್ ಎಂಕಲ ಎನ್ನ ಫ್ರೆಂಡ್ಸ್ ನಕ್ಲು ಮಸ್ತ್ ಊಡುಪ್ಪೇರ್ ಆಪ್ಟಿಕಲ್ ಬೇಲೆ ಮಲ್ತೊಂದು ಉಪ್ಪುಲೆ ಅಕ್ಲೆಗ್ ಒಂಜಿ ಗೊತ್ತಾವಡು ಎಂಚ ಮೂಲು ಎಂಚ ಪೂರ ಮಿಷಿನ್ ಉಪ್ಪುಂಡು ಅವು ಎಂಚ ಫಿಟ್ಟಿಂಗ್ ಮಲ್ಪುನು ಊರ್ದ ಲಕ್ಕನೆ ದಾಲ ಡಿಫ್ರೆನ್ಸ್ ದಾಲ ಇಜ್ಜಿ ಮೂಲು ಅವು ಸೇಮ್ ಅವಲ್ತ ಓ ಮಿಷಿನ್ ಉಂಡು ಮ್ಯಾನುವಲ್ ಪಂಡ ಅವು ಒಂಜಿ ಅವು ದುಂಬುದ ನಿತ್ಯ ಪೂರ ಆಟೋಮೆಟಿಕ್ ಬೈತುಂಡು ಮೂಲು ಅರ್ಜೆಂಟ್ ಬಂದು ಎಂಕ್ಲು ದೀಪಿನಿ ಮ್ಯಾನುವಲ್ ಅಂಚ ಅಕ್ಲೆಗ್ ಒಂಜಿ ಉಂದು ಉಪ್ಪುನು ಅಂಚನ ಬ್ಯಾತೆ ಅಕುಲ್ಲ ಕನ್ನಡ ಏರ್ ಪಾಡೊಂದು ಉಪ್ಪು ಏರ್ ಅಕ್ಲೆಗ್ ಗೊತ್ತಾವೋಡು ಎಂಚ ಫಿಟ್ಟಿಂಗ್ ಪೂರ ಮಲ್ಪೋಡು ಪಂದ್ ಒಂದು ವಿಡಿಯೋ ಉದ್ದೇಶ ಏನ ಪಂಡ ಸ್ಪೆಷಲ್ ಆದ್ ಯಾನ್ ಏರ್ ಊರುಡು ಬೇಲೆ ಮಲ್ತೊಂದುಲ್ಲೆರ್ ಆಪ್ಟಿಕಲ್ ಅಕ್ಲೆಗ್ ಆದ್ ಯಾನ್ ಸ್ಪೆಷಲ್ ಆದ್ ಮಲ್ತೊಂದುಲ್ಲೆ ಯಾನ್ ಆಪ್ಟಿಕಲ್ ಒಂದು ಆಪ್ಟಿಕಲ್ ಎನ್ನ ಫೀಲ್ಡ್ ಆಪ್ಟಿಕಲ್ ಐಕೆ ಯಾನ್ ಅಕ್ಲೆಗ್ ಗೊತ್ತಾವೋಡು ಎಂಚ ಪೂರ ಉಪ್ಪುನು ಮೂಲು ಮೂಲು ಪೂರ ಮಸ್ತ್ ಜನಕ್ ಆಸೆ ಪುನು ಬರ್ರೆ ಪೂರ ಅಕ್ಲೆಗ್ ಗೊತ್ತಾವಡ್ ಮೂಲತ ಎಂಚ ಉಪ್ಪುಂಡು ಏನ ಪೂರ ಉಪ್ಪುಂಡು ಪಂದ್ ಅಂಚದ್ ಯಾನು ವಿಡಿಯೋ ಮಲ್ಪೆರೆ ಉದ್ದೇಶ ಬೊಕ ಆಪ್ಟಿಕಲ್ ಫಿಟ್ಟಿಂಗ್ ಪಂಡ ಐಟ್ ಮಸ್ತ್ ಟೈಪ್ ಡ ಉಪ್ಪುಂಡು ಎಂಕ್ಲ ಮೂಲು ಗ್ಲಾಸ್ ಐಟ್ ಗ್ಲಾಸ್ ಲ ಬರ್ಪುಂಡು ಊಡು ತಿಕ್ಕುಂಡು ಅವು ಗ್ಲಾಸ್ ಮೂಲು ಇಜ್ಜಿ ಖಾಲಿ ಮೂಲು ಫೈಬರ್ ದನೆ ಗ್ಲಾಸ್ ತಿಕ್ಕುನು ಲೆನ್ಸ್ ನಮ್ಮ ಆಪ್ಟಿಕಲ್ ದ ಅಂಚಂಡ ತೂಕ ಎಂಚ ಮಲ್ಪುಂಡು ಪಂದ್ ತೂಕ ಬಲ್ಲೆ ಇತ್ತೆ ಯಾನ್ ಫಿಟ್ಟಿಂಗ್ ಮಲ್ಪೆರೆ ಪೋನುಲ್ಲೆ ಒಂದು ಫ್ರೇಮ್ ಅದು ಮೂಲು ಉಂಡತೆ ಫುಲ್ ಫ್ರೇಮ್ ಉಂಡು ಪ್ಲಾಸ್ಟಿಕ್ ದ ಬೊಕ ಲೆನ್ಸ್ ಉಂಡು ಲೆನ್ಸ್ ಆಲ್ರೆಡಿ ಆಕ್ಸಿಸ್ ಪೂರ ಪಾಡ್ದು ದೀತೆ ಎಂಕುಲು ಯಾನ್ ಉಂದು ಪೂರ ದೀತೆ ಬೊಕ ಇಸೆ ಉಂದೆಟ್ಟೆ ಸೇಮ್ ಶೇಪ್ ಉಂಡು ಕಟ್ ಮಲ್ತು ಉಂದೆಟ್ಟೆ ಫಿಕ್ಸ್ ಮಲ್ಪೋಡು ಅಂಚನೆ ಐತ ದುಂಬು ಪ್ಲೀಸ್ ಒಂದು ಕಟ್ ಮಲ್ಪರೆ ಈಸಿ ಎಂಕಲ್ಲ ಕಟಿಂಗ್ ಮಿಷಿನ್ ಉಂಡು ಮಸ್ತ್ ದಪ್ಪ ಪುಂಡತೆ ಐಕ್ ಫಿಟ್ ಮಲ್ಪ ಉಂದೆಟ್ಟು ಕಟ್ ಮಲ್ಪೊಂಡು ದಪ್ಪ ಪಿನ್ನ ಗ್ಲಾಸ್ ಬೊಕ ಒಂದು ನಮಕ್ ಹೀಟ್ ಮಲ್ತದಲ್ಲ ಬೆಂಡ್ ಮಲ್ಪರೆ ಒಂದು ಮಿಷಿನ್ ಬೊಕ ಅಂಚನೆ ಒಂದು ಗ್ರೈಂಡಿಂಗ್ ಮಿಷಿನ್ ಬೊಕ್ಕ ಮೂಲೊಂಡು ಟೂಲ್ಸ್ ಎಂಕಲ್ಲ ಆಪ್ಟಿಕಲ್ ಟೂಲ್ಸ್ ಪೂರ ಟೂಲ್ಸ್ ಉಂಡು ಮಸ್ತ್ ಟೂಲ್ಸ್ ಉಂಡು ಪೂರ ಟೂಲ್ಸ್ ಉಂಡು ಒಂದು ಆಪ್ಟಿಕಲ್ ಟೂಲ್ಸ್ ಇಂಚ ಬಲೆ ಇಸೆ ಯಾನ್ ತೋಜವೆ ಸ್ಟೆಪ್ ಬೈ ಸ್ಟೆಪ್ ಏನಿಕ್ಲೆಗ್ ತೋಜವೆ ನಾರ್ಮಲಿ ಒಂದು ಗ್ಲಾಸ್ ಇಂಚ ಒಂದು ವರ್ಕ್ ಉಂಡು ಐಕ್ ಆಕ್ಸಿಸ್ ಲಕ್ಕನೆ ಸ್ಟ್ರೈಟ್ ಅದ್ದಿಯೋಡು ಚೂರ್ ಅಂಚಿಂಚೆ ಆಂಡಲ ಬೊಕ ಕಷ್ಟ ಆಪುಂಡು ಓಕೆ ಬೊಕ ಇಂಚ ತುಲೆ ಅವೇ ಡೆಮೋ ಕಲೆದ್ ಒಂದು ಮ್ಯಾನುವಲ್ ಫಿಟ್ಟಿಂಗ್ ಒಂದು ದುಂಬು ಪೂರ ಇಂಚನೆ ಮಲ್ತೊಂದಿತ್ತೀನಿ ನಮ್ಮ ಅವು ಮ್ಯಾನುವಲ್ ದ ಒಂದು ದೀದ್ ಲೆನ್ಸ್ ಅಂಚನೆ ಒಂದು ನಮ್ಮ ಮಾರ್ಕ್ ಮಲ್ಪೊನ್ನೋಡು ಫಸ್ಟ್ ಆಫ್ ಆಲ್ ಇಂಚ ಮಾರ್ಕ್ ಮಲ್ಪೊನ್ನೋಡು ಅವೇ ಶೇಪ್ಡ್ ಸೇಮ್ ಇಂಚ ಶೇಪ್ಡ್ ಮಾರ್ಕ್ ಬರ್ಪುಂಡು ರೈಟ್ ಹ್ಯಾಂಡ್ ನೆಕ್ಸ್ಟ್ ಲೆಫ್ಟ್ ಅಂಚನೆ ಸ್ಟ್ರೈಟ್ ದಿಯೋಡು ಚೂರ್ ಅಂಚಿಂಚೆ ಆಂಡಲ ಬೊಕ ಚೂರ ತರ ಬ್ಯಾನೆ ಅವು ಉಂಡು ಪೂರ ಬ್ಯಾನೆ ಸ್ಟಾರ್ಟ್ ಆಪುಂಡು ತುಲೆ ನಾರ್ಮಲಿ ಆಕ್ಸಿಸ್ ಅವು ಪೂರ ತೂದು ಉಂಡತೆ ಇಂಕ್ಲೆ ಕರೆಕ್ಟ್ ಅದು ದೀದ್ ಮಾರ್ಕ್ ಮಲ್ಪೊನ್ನೋಡು ಒಂದು ಲೆಫ್ಟ್ ಅವು ರೈಟ್ ಒಂದು ಕತ್ರಿ ಸೀಸರ್ ಟೆಂಟೆ ನಾವು ಪೂರ ಗೊತ್ತುಂಡು ಒಂದೇ ಕತ್ರಿ ಹಿಡಿತೆ ಕಟ್ ಮಲ್ಪುಂಡು ಅವು ಟೆಕ್ನಿಕ್ ಒಪ್ಪೋಡು ನಾರ್ಮಲ್ ಫಸ್ಟ್ ಎರೆಗ್ ಲಾಂಚ್ ಆಪುಜಿ ನಾರ್ಮಲ್ ಫಸ್ಟ್ ಜನ ಮಲ್ತಿನ ಉಂಡತೆ ಲೆನ್ಸೆ ಕಟ್ ಆದ್ ಪೋಪುಂಡು ಟೆಕ್ನಿಕ್ ಒಪ್ಪೋಡು
ಇಂಚ ದುಂಬು ಎಂಚ ಎತ್ತಣ ಇತ್ತೆ ಇಂಚಾಂಡ್ ಒಂಜಿ ಶೇಪ್ ಬತ್ತಂಡು ಒಂದು ಸ್ಟ್ರಕ್ಚರ್ ಇತ್ತೆ ನೆಕ್ಸ್ಟ್ ಪ್ರೊಸೆಸ್ ಮಲ್ಪುನು ಪೋಪಿನಿ ನಮ್ಮ ಶೇಪ್ಗ್ ಸೇಮ್ ಒಂದೇ ಒಂದೇ ಟೆಂಚ ವರ್ಪುನು ಉಲಾಯಿಗ್ ಅಂಚ ಫಿಟ್ ಮಲ್ಪೆರೆ ಪೋಪಿನಿ ಪೊಯ್. ಫಿಟ್ಟಿಂಗ್ ಆಂಡ್ ಫೈನಲಿ ತುಲೆ ಒಂದು ಫಿಟ್ಟಿಂಗ್ ಆಯ್ನಿ ಫುಲ್ ಫ್ರೇಮ್ ಎಂಚ ಎತ್ತನ್ ಗ್ಲಾಸ್ ಇತ್ತೆ ಎಂಚಾಂಡ್ ಒಂದು ಎಕ್ಸಾಕ್ಟ್ ಅಂಚನೆ ನಮ್ಮ ಸೀಸರ್ಡ್ ಮ್ಯಾನುವಲ್ ದ ಸೀಸರ್ ಕಟ್ ಮಲ್ತದ ಬೊಕ್ಕ ಒಂದೆರಡು ಗ್ರೈಂಡ್ ಮಲ್ತು ಒಂಜಿ ಶೇಪ್ ಕೊರ್ದು ಇಂಚಾಂಡ್ ಎಕ್ಸಾಕ್ಟ್ ಸೇಮ್ ಬೊಕ್ಕ ಒಂದು ಮ್ಯಾನುವಲ್ ಬೊಕ್ಕ ಒಂಜಿ ಉಂದುಂಡು ಆಟೋಮೆಟಿಕ್ ಎಂಕಲ ಲ್ಯಾಬ್ ಐತೆ ಯಾನ್ ನಿಕ್ಲೆಗ್ ವಿಡಿಯೋಲ ಅವುಲ ತೋಜಪವೆ ಆಟೋಮೆಟಿಕ್ ದ ಅಂಚ ಬೊಕ್ಕ ತೂಯರ್ ಅತ್ತೆ ಪೂರ ಹಿಂಚ ಅಪ್ಪುಂಡು ಬಂದು ಒಂದು ಫಿಟ್ಟಿಂಗ್ ದ ರೂಮ್ ಫಿಟ್ಟಿಂಗ್ ಪೂರ ಮಿಷಿನರಿ ಉಂಡು ಬಂದು ಬೊಕ್ಕ ನೆಕ್ಸ್ಟ್ ಬ್ಲಾಗ್ ಬೇತೆ ಟಾಪಿಕ್ ಅದು ಬರ್ಪೆ ಅದ ಮುಟ್ಟ